ಹಲೋ ನಮಸ್ಕಾರ, ನಾವು ನಿಮ್ಮ ಆರ್ ಜೆ ಎಷ್ಟು ಸಲ ಹೇಳೋದು? ಅನ್ಎಕ್ಸ್ಪೆಕ್ಟೆಡ್ ಅದು ಬತ್ತು ನಿಮ್ಮ ಇಲ್ಲ. This is vlog from Kadri Park. ಅಂಡೆ ಬಿರ್ಕಿ ಇಷ್ಟ ಆದರೆ ಲೈಕ್ ಮಾಡಿ, ಕೊಲ್ಲು. share ಮಾಡಿ, subscribe. Hey guys, welcome back to my YouTube channel Shavi vlogs. ಇಂಚೆಲ್ಲರು ಮಾತೆರ್ಲ ಮಾತೆರ್ಲ ಆರಾಮಂದೆನ್ನುವೆ. ಇನಿ ಯಾನ್ ವಾಯ್ಸ್ ಓವರ್ ಹಿಡ್ದು ವ್ಲಾಗ್ ಸ್ಟಾರ್ಟ್ ಮಲ್ತೆ. ದಾಯೆ ಪಂಡ ಎಂಕ್ ಇಲ್ಲಡ್ದು ಪಿದಾಡ್ನಾಗ ವ್ಲಾಗ್ ಮಲ್ಪೆರೆ ಆಯ್ಜಿ. ಯಾನ್ ದೊಡ್ಡನೆಲ್ಲಡಿತ್ತೆ. ಇನಿ ಯಾನ್ ಎನ್ನ ಫ್ರೆಂಡ್ಸ್ನ ಮೀಟ್ ಆಯರೆ ಮ್ಯಾಂಗ್ಳೂರ್ ಪೋವೊಂದುಲ್ಲೆ. ಅಂಚ ಅಡೆ ಬರ್ಪೆ ಪಂತೆರ್. ಬಿ ಸಿ ರೋಡ್ಗ್ ರಡ್ಡ್ ಜನ ಬರ್ಪೆ ಪಂತೆರ್. ಅಂಚ ಅಲ್ಪರ್ದ್ ಎಂಕುಲು ಮೀಟ್ ಆದ್ ಬೊಕ್ಕ ಪೋಪುನು ಪಂದ್. ಇತ್ತೆ ಬಿ ಸಿ ರೋಡ್ಗ್ ರೀಚ್ ಆವೊಂದು ಬತ್ತ. ಹಾಯ್, ಹಲೋ, ನಮಸ್ಕಾರ, ನಾವು ನಿಮ್ಮ ಆರ್ ಜೆ ಬನ್ನಿ. ನೋಡ್ತಾ ಇರಿ ಶ್ರಾವಿಸ್ ಯೂಟ್ಯೂಬ್ ಚಾನಲ್. ಇಷ್ಟ ಆದರೆ ಲೈಕ್ ಮಾಡಿ, ಕೊಲ್ಲು. share ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ. ಇದು ಅಶ್ವಿನಿ ಅಂತ, ಇದು ನಿಮಗೆ ಗೊತ್ತುಂಟು. Hi guys, hello guys. ಏನು? ಗಂಡ ಮಾಡಿದ್ದು. ಅವಳ ಯೂಟ್ಯೂಬ್ ಹಾ, YouTube ರಾಣಿ. ಹಾಕುದೆ. ನಮ್ಮನ್ನ ಹಾಕಿ ಆಗಿದೆ ಆಗ್ಲೇ. ಪಾಪ್ಯುಲಾರಿಟಿ. ನಮ್ಮದೆಲ್ಲ ಆಗಲಾಗಿದೆ. ನೀ ಫೇಮಸ್ ಆಗಿ ಹೋಗಿದ್ದಿ. ನೀ ಫೇಮಸ್ ಆಗಿದ್ದಿ. ನಾನಾ? ಇವತ್ತು Hello. ಯಾರೆಲ್ಲ ಕೇಳ್ತಾರೆ ಗೊತ್ತಿಲ್ಲ. ನಾನು ಸ್ಟೇಟಸ್ ಹಾಕುದೇ ಇಲ್ಲ. ಇದೆ. ಹಾಗೆ ಯಕ್ಷಗಾನ ತಾಳ ಅಂತ. ಹಾಕ್ತದೆ ಈಗ ಸ್ವಲ್ಪ ಹೊತ್ತಲ್ಲಿ. ಯಾರು ಬಟ್ಟೆ ಹೊಲಿಸಿದ್ದಾರೆ ಪಕ್ಕ? ಹೌದಲ್ಲ, ಇದು ಉಂಟಲ್ಲ. ಇತ್ತೆ ಎಂಕುಲು ಕೊಂಚಾಡಿಡ್ ಬಿಗ್ ಬುದ್ದಾಸ್ ಕೆಫೆ ಅಂತ ಒಂಜಿ ಕೆಫೆಗೆ ಬತ್ತ. ಅವು ಅಲ್ಪ ಪ್ಲೇಸ್ ಪೂರ ಎಡ್ಡೆ ಉಂಡು. ಫುಡ್ಡೆಲ್ಲ ಓಕೆ, ಎಡ್ಡೆ ಉಂಡು. ನಿಕ್ಲ್ ಅಲ್ಪ ಏರಾಂಡ ಕೈತಲ್ ಇತ್ತಿನ ವಿಸಿಟ್ ಮನ್ಪುಲೆ. ಎಡ್ಡೆ ಶೋಕ್ ಉಂಡು ಪ್ಲೇಸ್ ಪೂರ. ಪೂರ ಬ್ಯುಸಿ. ಮತ್ತು ಬುದ್ದಾಸ್ ಕೆಫೆಡುಲ್ಲ ಆರ್ಡ್ರ್ ನಾನೆಲ್ಲ ಬೈದಿಸಿ. ಮಾತಾಡು. ಎಂತ ಮಾತಾಡುದು? ಮನೆಗೆ ನಾಚಿಕೆ ಆಪುನ ಬತ್ತ. ನಂಗೆ ಇದ್ರಲ್ಲಿ ಕಣ್ಣಲ್ಲಿ ನೋಡ್ಬೇಕಂತ ಗೊತ್ತಾಗೋದಿಲ್ಲ ನೋಡ. ಇಲ್ಲಿ, ಇಲ್ಲಿ. ನೋಡಿ, ಎಲ್ಲಿಗೆಲ್ಲ ಹೋಗ್ತಾ ಉಂಟು. ಹ್ಞೂ, ಬಾರ. ಹಾಯ್. ಹಾಯ್ ಗಾಯ್ಸ್, ಎಷ್ಟು ಸಲ ಹೇಳ್ತೀಯಾ? ಮೂನು ಕುರೆ ಈ ಕಾಲ್ತದೆ. ಬೇರೆ ಎಂತದ ಹೇಳಿಕೊಡು ತುಳುವಲ್ಲಿ. ಹೇಳಿರಾ? ಎಂತಾದ್ರು ಮಾತಾಡಿರಾ? ತುಳುವಲ್ಲಿ ಹೇಳಿಕೊಡು. ಜೋರ ಹಸಿವೆ ಆಗ್ತಾ ಉಂಟು. ಇವತ್ತು ಸಾವಿನವರ ಪಾರ್ಟಿ. ಸಾವಿನ ಪಾರ್ಟಿ. ನನ್ನ ಕಿಸೆ ಖಾಲಿ ಮಾಡಿ ನಿಜ. ಬಾರ ಬಾರ, ಸಾಕ. ಹ್ಮ್, ನಾನಾ? ಹ್ಞೂ, ಈ ಕಡೆ ಬೈದ, ನನ್ನೆಲ್ಲ ಆರ್ಡ್ರ್ ಬೈದ. ಎಷ್ಟು ಸಲ ಹೇಳುದು? ಹಾ, ಬಂದ್ರು. ಎಂತ? ಯಾರು ಹೊರದದ್ದು? ಅವಳ ಯೂಟ್ಯೂಬ್. ಬೇಡ ಅಲ್ಲ, ಯಾಕೆ ರೆಕಾರ್ಡ್? ಅವರೇ, ಹೇಗೆ ಅನಿಸ್ತುಂಟು? ಎಲ್ಲ ಮಿಕ್ಸ್ ಆಗಿ ವಾಂತಿ ಬರುವ ಸಾಧ್ಯತೆ. 2 ಕಿಲೋಮೀಟರ್ ಉಂಟಾಯ್ತಾ? ನೋಡ. ಕಾರ್ತಿಕನ ಎಕ್ಸ್ಪ್ರೆಷನ್ ನೋಡ್ಲಿಕ್ಕಾಗ್ತದೆ. ವಾಟರ್ ಕೂಡ ಬೇಗ. ಆಯ್ತಾ? ಇದು ಪಿಜ್ಜಾ ತಿನ್ನೋ ಫೋಟೋ ಅಂತ ಎಕ್ಸ್ಟ್ರಾ ಒಳ್ಳೆ ಒಳ್ಳೆ ಫೋಟೋ ನನ್ನ ಹತ್ರ ಪಿಜ್ಜಾ ತಿನ್ನೋ ವಿಡಿಯೋ. ಹ್ಞೂ ಅಂದೆ. ಹಾತಿರಿಯಾ? Yeah, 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 yo guys, this is vlog from Kadri Park. ನನ್ನ ಫ್ರೆಂಡ್ ಬರ್ತೀನಿ ರೌಂಡ್ ರೌಂಡ್. 14 ಮಿನಿಟ್ಸ್ ಇದೊಂದು ಸ್ಪೀಚ್ ಇದೆ ನೋಡಿ. ಅದನ್ನು ಅವ್ರು ಕೊಟ್ಟರೆ ಅವ್ರು ಅದನ್ನು ಟೆಲಿಕಾಸ್ಟ್ ಮಾಡ್ತಾರೆ. ಕದ್ರಿ ಪಾರ್ಕ್. ಬ್ರಾಡ್ಕಾಸ್ಟ್, ಬ್ರಾಡ್ಕಾಸ್ಟ್. ಬೀಚಿಗೆ ಹೋಗ್ತೀನಿ ಪ್ಲಾನ್ ಮಾಡಿ, ಅವು ಫ್ಲಾಪ್ ಮಾಡಿ. ವಾಯ್ಸ್ ನಂದೆ, ನಂಗೆ ಅದು ಪೇಮೆಂಟ್ ಕೊಡು, ಪೇಮೆಂಟ್. ಕಾರ್ತಿಕ, ಕಾವ್ಯ, ಕಾವ್ಯ. ನೀ ಯಾಕೆ? ಎಂತ ನೋಡ್ತೀನಿ, ಮಧ್ಯಾಹ್ನ ಜನರು ಬರೋದು ಇದಕ್ಕೆ ಇರಬೇಕು. Hi Sharada. What is going on around? ಇಲ್ಲಿ ರೈಟ್? ಫುಲ್ಲಾಗಿ For that only people come at afternoon. Blast ಆಗುವ ಸಾಧ್ಯತೆಯಲ್ಲಿದೆ. Ata, Shaja, the things going around. For that solo purpose, people come here at afternoon. Yes, correct. Solo purpose. It's a nice step. It's for the ನಾವೀಗ ಕನ್ನಡಿ ಪಾರ್ಕ್ ಅಲ್ಲಿ ಇದ್ದೇವೆ. ಮತ್ತೆ ಕಂಟಿನ್ಯೂ. ಇಲ್ಲಿ ನೋಡ್ಲಿಕ್ಕೆ ಎಂತದ್ದು ಇಲ್ಲ, ಅದೇ ಬೇಡ. ಸುಮಾರು ಸುತ್ತುದು. ಇನ್ನು ಮುಂದೆ ಬರಬೇಡಿ, ಇನ್ನು ನಾನು ಇಲ್ಲಿಗೆ ಬರೋದೇ ಇಲ್ಲ. ಹೇಳ್ಬೇಡಿ, ಹೇಳ್ಬೇಡಿ. ವ್ಯೂವರ್ಸಿಗೆಲ್ಲ ಬರಲಿಕ್ಕೆ. ನಾವು ಸೆಲ್ಫಿ ತೆಗಿ ಅಲ್ಲಿಂದಲೇ. ಅಲ್ಲಿ ಹೋಗುವ. ಹಾ, ಆಗ್ಲಿಲ್ಲ. ಈಚೆ ನೋಡಿ, ಮಾಡು. ಇದು ನಮ್ಮ ಅಂಡ ಬಿರ್ಕಿ, ಹುಚ್ಚಿ ಬೆಂಕಿ ಕಾತು ತಿ- ಹ್ಮ್ ಬೇರೆಂತ? ಇರ್ಲಿಕ್ಕಿಲ್ಲ. ಹ್ಮ್? ಎಂತ? ಇಂಥ ಅಲ್ಲಿ ಸರಿ ಇರ್ಲಿಕ್ಕೆ. ಇನ್ನೊಂದು ಛೆ, ಬೇಕಾಗುವ ಹೇಳಿಕ್ಕೂ ಬರುದಿಲ್ವಾ? ಆಟ ಆಡುವನಾ? ಹೇಗೆ? ಉಯ್ಯಾಲೆಲ್ಲ ಆಟ ಆಡುವ. ಆಗ್ಬೋದು, ಬಾ. ವಿಡಿಯೋ, ಹಾಗೆ ವಿಡಿಯೋ ಮಾಡ್ತಾರೆ. ಈಗ ವಿಡಿಯೋ ಮಾಡ್ತಾರೆ. ಮ್ಯಾಟ್ರ್ ಎಂತ ಇದು? ಇದು ಚಂದ ಇಲ್ಲ, ಬೇಡ. ಆಚೆ ನೋಡು. ಅಯ್ಯೋ, ಹಾ. ಏ. ಕಾತು, ರೆಸ್ಟ್ ಇನ್ ಪೀಸ್. ಅಲ್ಲಿ ಹೋಗುವ. ಅಲ್ಲಿ ಕೂತ್ಕೊಳ್ಬೋದು. ಅಲ್ಲ, ನೆರಳಿತ್ತು. ಹಾಂ. ಕಾರ್ತಿಕ, ಬಾ. ಕಾಲು ತಲುಪುದಿಲ್ಲ. ಕಾರ್ತಿಕ. ಕಾಲು ತಲುಪುದಿಲ್ಲ. ಅವಳು ಬರುದು ಸಹ ಇಲ್ಲ ಮೇಲ್. ಸಾಕು, ಹೋಗ್ತದೆ. ಹ್ಮ್ ಅವಳು ನೋಡ ಬರುದಿಲ್ಲ. 10 ವಯಸ್ಸಿಂದ ಮೇಲೆ. ಹ? ಎಂತ? ನೀನು ಎಷ್ಟು ವರ್ಷದ ಹುಡುಗ? 22 ವರ್ಷದ ಹುಡುಗ 15 ವರ್ಷದವರ ಒಳಗಿನ ಉಯ್ಯಾಲೆಯಲ್ಲಿ ಆಟ ಆಡ್ತಿದ್ದಾನೆ. 21. 22. ಹಾ, 25. ನಂಗೆ 5. ಅವಳು ವಿಡಿಯೋ ಮಾಡಿ. ಇನ್ನಿತ ಟ್ರಿಪ್ ಪೂರ ಮುಗಿಂಡು, ನನ್ನ ಹೋಗ್ಬಿಡು. ಬಾಯ್. ಬಾಯ್ ಗಾಯ್ಸ್. ನನ್ನ ನೆಕ್ಸ್ಟ್ ಕಾಲೇಜ್ ಸ್ಟಾರ್ಟ್ ಆಗ್ಬಿಟ್ಟ ಕೂಡ ತಿಕ್ಕುವ ಬೇಕಂತ ಒಳ್ಳೆ ಪೂರ ಪೊಪ್ಪ ಅವೇನು ಪೂರ ತೋಜವ ಇಂಚು ಪೂರ ಎಂಜಾಯ್ ಮನ್ಪ ಅಕುಲ್ ಪೂರ ಪೋಯರು. ಅಶ್ವಿನಿ, ನಾಗೇಂದ್ರ ನಾಲ್ಕು ಪೂರ ಪೋಯರು. ಎಂಕು ಮಜ್ಜನ ಮಾತ ಓದಿದ್ರು ಇತ್ತೆಂಬಲ್ಲ ಪೊಪ್ಪ ಯಾರು. ಓಕೆ, ಹೇ ಗಾಯ್ಸ್, ಕೋಡೆದ ಬ್ಲಾಗ್ ನೀನು ಕಂಟಿನ್ಯೂ ಅಂತಂದ್ರೆ ಇನ್ನು ಯಾನು ಉಲ್ಪ ಒಲ್ಲೆ ಬಂದು ನಿಕ್ಲೆ ಬೊಕ್ಕ ಬಂದೆ. ಕೋಡೆ ದಾದ ಪಂಡ ಕೋಡೆ ಎನ್ನ ಫ್ರೆಂಡ್ಸ್ ಪೂರ ಮಾತೆಲ್ಲ ಪೋಯಿರತೆ ಇಲ್ಲಾಗ. ಯಾನ್ಲ ಇಲ್ಲಾಗ ಪೋಯಿ ಬಂದು ಬಸ್ಸಕ್ಕೆ ವೆಯ್ಟ್ ಮಂತೊಂದಿತ್ತೆ. ವೆಯ್ಟ್ ಮಂತೆ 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 ಬಸ್ ಬೈದಿಜಿ. ಬೊಕ್ಕ ಅಲ್ಪ ಕೇನಾಗ ಪಂಡೇರ ಆ ಬಸ್ ಇಜ್ಜಿ ಬಂದು ಬರ್ಸಲ ಬರೋದಿತ್ತು. ದಾದ ಮನ್ಪುನು, ಲೇಟ್ ಆದಿತ್ತು. ಅಮ್ಮ ಅಂತೂ ನೆರೋದಿತ್ತಾರೆ, ಇಂಕ್ ನಿಕ್ ನನ್ನೆಲ್ಲ ಬರೆಯರ ಆತಿಜ ಬಂದು. ಬೊಕ್ಕ ಲಾಸ್ಟಿಗೆ ಎನ್ನ ಫ್ರೆಂಡ್ನ ಇಲ್ಲಾಗ ಬತ್ತೆ ಮುಲ್ ಅಲ್ಪನೆ ಕೈತಲು. ಅಂಚ ಆ ಫ್ರೆಂಡ್ ಏರು ನಿಕ್ಲೆಗ್ಲ ಗೊತ್ತಾ ಉಂಡು, ತೋಜ್ಪಾವೆ ನಿಕ್ಲೆಗ್. ಬಾ ನೇ, ಈ ಜನತ ಗುರ್ತುಂಡ? ಬಲೆ ಕಾರ್ತಿಕನ ಇಲ್ಲಾಗ ಬೈದಿತ್ತೆ ಕೊಡೆ. ಅಂಚ ಇತ್ತೆ ಪೋ ಪಿದಾಡ್ನಿ ಯಾನು ಇಲ್ಲಾಗ. ಅದು ಜಾಲಿ ಇದೆ, ಅದನ್ನು ಕುದಲಿಂದ ಹಾಕಿದ್ರೆ. ಒಂದು ಇಲ್ಲ ಇತ್ತೆ ಇಲ್ಲಾಗ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಬತ್ತು ನಿಮ್ಮಲ್ಲ ಇಲ್ಲಾಗ. ಇತ್ತೆ ಪೋಂದಿಲ್ಲ, ಕೊಡೆ ಬತ್ತಿ ನೀವು. ನೆಕ್ಸ್ಟ್ ನೀನು ನಮ್ಮ ಮನೆಗೆ ಬಾ, ಆಯ್ತಾ? ಇಲ್ಲ, ಬರುದಿಲ್ಲ. ಬರದಿದ್ರೆ ಕೊಲ್ತೆ. ಜಾಲಿ ಆ್ಯಂಡ್ ಮಾತ್ರ ಕೋಡೆ ಇನ್ನಿ ಪುರ ಅಲ್ಲ? ಹ್ಞೂ, ತುಂಬ ಜಾಲಿ ಆಯಿತು. ನೆಕ್ಸ್ಟ್ ಟೈಮ್ ನನ್ನ ಕಾಲೇಜ್ ಸ್ಟಾರ್ಟ್ ಆಗ್ತದೆ ಒಂಜಿ ಒಂಜಿ ರಡ್ಡು ವಾರಡ್. ನನ್ನ ಬೊಕ್ಕ ನಿಕ್ಲೆಗೆ ಪಲ ಮೆಕ್ಕಲ್ ಪುರ ತೂಯರ್ ಪೇರು. ಎನ್ನ ಬುಕ್ಕ ಗುರ್ತುಂಡತ್ತ. ಮತ್ತೆ ಪೋಂದುಲ್ಲ ಇಲ್ಲಾಗ. ಅಂಚನೆ ಇನ್ನಿತ್ತ ಬ್ಲಾಗನು ಯಾನ್ ಹಿಡಗೆ ಅಂತಂದುಲ್ಲೆ. ಈ ವಿಡಿಯೋ ಇಷ್ಟ ಅಣ್ಣ ಹೇಳ, ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಾಯ್ ಬಾಯ್. ಬಾಯ್ ಗಾಯ್ಸ್. ಬಾಯ್. ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಗಾಂಜ.